ಹಾಯ್ ಹೆಲೋ ನಮಸ್ಕಾರ ಮಾತೆರೆಗ್ಲ ಪೂರೆನ ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆಗೆ ಬೊಲ್ಪುದ ಸೊಲ್ಮೆಲು ಕಾಂಡೆ 5 ಗಂಟೆಗೆ ಲಕಿನಾಲ್ ಕೋಡೆ ಕಣದಿನ ಬಾಟಲ್ಗೆ ಒಂತೆ ಬೇಕಿಂಗ್ ಸೋಡಾ ಪಾಡ್ದು ಬೆಚ್ಚ ನೀರು ಪಾಡ್ದು ಒಂಜಿ 20 ಮಿನಿಟ್ಸ್ ದೀವೊಡು ಪಂದು ಯಾನ್ ಇಕ ಬೆಚ್ಚ ನೀರು ಪಾಡ್ದು ಒಂದುಲ್ಲೆ ಪಂಡ ಅವು ಯೂಸ್ ಮಲ್ಪೊಡು ದುಂಬ ಅವೇನು ಶೋಗುಡು ವಾಶ್ ಮಲ್ಪೊಡು ಆಪುನ ಅಂಚನೆ ಯೂಸ್ ಮಲ್ಪರೆ ಆಪುಜಿ ಐತ ಒಟ್ಟು ಕಾಂಡೆಲ ಹಾಕಿದ್ದು ಬಾದಾಮ್ ಬೊಕ್ಕ ವಾಲ್ನಟ್ನು ಜಸ್ಟ್ ನೀರಿಡು ಪಾಡ್ದು ಒಂಜಿ 8 hours ಸೋಕ್ ಮಲ್ತದ ದೀಪ ಪಂಡ ನಮಕ್ ನೈಟ್ಗೆ ಅವೇನು ಯೂಸ್ ಮಲ್ಪೊಡು ದುಂಬ ಒಂಜಿ 8 hour ಆಂಡಲ ಸೋಕ್ ಆದುಪ್ಪೊಡು ಐತ ಒಟ್ಟು ಚಿಯಾ ಸೀಡ್ನ್ಲ ನೀರಿಡು ಪಾಡ್ದೀವು ಚಿಯಾ ಸೀಡನ್ ಅಂಚನೆ ನಮ ರಾ ಯೂಸ್ ಮಲ್ಪರೆ ಆಪುಜಿ ಐಟಡ್ದು ಕಿಡ್ನಿದ ಸಮಸ್ಯೆ ಸ್ಟಾರ್ಟ್ ಆಪುಂಡು ಕಿಡ್ನಿಗೆ ಪ್ರಾಬ್ಲಮ್ ಆಪುಂಡು ಸೊ ಅವೇನು ನಮ್ಮ ನೆನಪಾದೆ ಪರೋಡ ಆಪುಂಡು ಸೊ ಒಂಜಿ ಸ್ಪೂನ್ ಚಿಯಾ ಸೀಡ್ಗೆ ಒಂಜಿ ಬೌಲ್ ನೀರು ಪಾಡ್ದು ಶೋಕುಡು ಮಿಕ್ಸ್ ಮಲ್ತದು ಅವೇನು ಒಂತೆ ನೆನೆಯರೆಗೂ ಬುಡ್ದು ಬಿಡೊಂದಿಲ್ಲ ಅಂಚನೆ ಕಾಂಡೆ ಮೆರ್ನ ಕ್ಲಾಸ್ ಎಲ್ಲ ಉಂಡು ಐತೊಟ್ಟಿಗೆ ಅರ್ನಲ ವರ್ಕೌಟ್ ಉಂಡು ಸೊ ಆರು ಪ್ರಿಪೇರ್ ಆದ್ ಪಿದಡೊಂದಿತ್ತೆರು ಬೊಕ್ಕ ಎಂಕ್ ಇನ್ನು ಯಾರು ಬತ್ತಿ ಬೊಕ್ಕ ಯಾನೆಲ್ಲ ಎನ್ನ ಇಲ್ಲಾಗ ಕಾಪುಗು ಪೋವೊಂದುಲ್ಲೆ ಸೊ ಅಂಚ ಆರು ಅರ್ನ ಕ್ಲಾಸ್ಗೋಸ್ಕರಲ ಬ್ಯಾಗ್ ಫುಲ್ ರೆಡಿ ಮಲ್ತದು ಪೋವೊಂದುಲ್ಲೆರು ಅರೆಗೊಂಜಿ ಟಾಟಾ ಮಲ್ತದು ಅರೇನು ಕಡಪುದು ಕೊರ್ದಾಂಡು ಸೊ ಇನ್ನು ಯಾನು ನೆಕ್ಸ್ಟ್ ಎನ್ನ ಇಲ್ಲಾಗ ಪಿದಡೊಂದುಲ್ಲೆ ಬ್ಲಾಸ್ಟರ್ ಬರ್ಪಿನೇನೆ ಯಾನು ವೆಯ್ಟ್ ಮಾಡ್ತಂದಿತ್ತು ದೂದು ಪಿದಾಡ್ನಿ ಹೆಚ್ಚು ಮೂಲಲ್ಲರ ಎಸ್ ಬೇಗ ಬಿಡ್ಬೇಕು ಸೀದಾ ಚಪ್ಪ ಹಾಲು ಬಿಡ್ದು ಬರ್ಪಲ್ಗೆ ಟೇಕ್ ಇಟ್ ಥ್ಯಾಂಕ್ ಯು ಬ್ಯಾಗ್ ಮಸ್ತ್ ಅವು ಬ್ಯಾಗ್ ನಂಜಿ ಪತಂ ಪೋಡತ್ತ ಶೂ ಪತಂ ಪೋಡು ನಿಟ್ಟು ಸೊ ಎನ್ನ ಗಂಟು ಮುಟ್ಟೆ ಪೂರ ರೆಡಿ ಆಂಡು ಗಂಟು ಮುಟ್ಟೆಡು ಖರಾಬಾಗ ಎನ್ನ ಮಾಮಿ ಕೆಲವು ಪೂರ ಕಟ್ಟದು ಕೊರಿಯರ ಪೂರ ಪತೊಂದು ಪಿದಾಡ್ನಿ ರೈಟ್ ಪೋಯ್ ಇನ್ನಿದಾದ ಗೊತ್ತುಂಡವ ಎನ್ನ ಮೋರ್ ದ 300 points ಉಂಡತ್ತ ಐಟ್ ಫ್ರೀ ಶಾಪಿಂಗ್ ಮಲ್ಪರಂಡೆ ಮತ್ತೆ ಮೆಸೇಜ್ ಬರ್ಪುಂಡು ಇರು ಏನಾಗೆ ತಂಡರೊಂದು ಡೀಟೇಲ್ಸ್ಲ ಬರ್ಪುಂಡು ಪಾಪ ಮಾರ ಅರಗೆ ಟಾರ್ಚರ್ ಮಲ್ಪುನ ಅವು ವಿಡಿಯೋ ಅನ್ಪ್ಲೆ ಒಂದು ವಿಡಿಯೋ ಅನ್ಪ್ಲೆ ಪಾಪ ದಾಲ ಮನಿಪುಜಿ ತುಕ್ಕ ಮೋನಿ ತೋಜಲ್ಲಿ ಬೇರೆ ತೋಜಾನೆ ಪೋಪುನ್ ಬಸ್ ಸ್ಟ್ಯಾಂಡ್ ಅಂಚತ್ತು ಬಟ್ ಯಾರೇ ಗೊತ್ತುಂಡು ಎಂಕ್ ದಾದಾಂಡಲ ಹೆಲ್ಪ್ ಆಪುಂಡು ಎನ್ನ ಚಾನಲ್ ಸಕ್ಸಸ್ ಫುಡ್ದ ಹೆಲ್ತ್ದ ಬಟ್ ಚಾಂದಿನ ಪೂರ ವೇಸ್ಟ್ ಮಲ್ಪುನ ಇಷ್ಟ ಇಜ್ಜಾರೆ ಗೊಂಜಿ ಅಂಚ ಎಂಕಲ್ ಪಿದಾಡ್ನಿ ಪೋಯ್ ಕಾಪುಡು ದಿಕ್ಕಗ ನಾನು ಕಾಪು ದಕ್ಲು ಎಂಚೊಲ್ಲೇರು ಅಂತೂಕ ಕಾಪು ದಕ್ಲು ಎಂಚೊಲ್ಲೇರು ಕಾಪುದ ವಾತಾವರಣ ಇಂಚ ಉಂಡು ಬಸ್ಸಿಗೆ ವೆಯ್ಟ್ ಮಾಡ್ಕೊಂಡು ಬರ್ಸ್ ಇಜ್ಜಿ ದೊಂಬು ಮೆಲ್ಲ ಮೆಲ್ಲ ಕೇರ್ಫುಲ್ ಗೊತ್ತುಂಡು ಪಂಡತೆ ಕಡೆ ಮೋರಿಗೆ ಪೋರೆಗೊಂಡು ಸೊ ಮೋರ್ ಸೂಪರ್ ಮಾರ್ಕೆಟ್ಗೆ ಹೋದು ಏನಂತೆ ಫ್ರೀ ಪಾಯಿಂಟ್ಸ್ ಉಂಡು ಪಂಡೆ ನಾವು ಡೈಮಂಡ್ ಕಾರ್ಡ್ಗೆ ತಂದಿದ್ದೆ ಆಯ್ತು ಒಂಚೂರು ದೆತೋನರೆಗೆ ಉಂಡು ಅವನಿಗೆ ತಂದು ಇಲ್ಲಾಗ ಪಿದಾಡ್ನಿ ಇತ್ತೆ ಬತ್ತ ರೀಚ್ ಆಯ್ನು ಒಂಜಿ 1 hour ಉಂಡು ಕುಡ್ಲಾಡ್ದು ಕಾಪು ಬರ್ರೆ ಶನಿವಾರ ಅಂತೆ ವೆಜಿಟೇಬಲ್ಸ್ ಪೂರ ಕಮ್ಮಿಗೂ ಬೆಂಡೆ 33 kg ಒಂಜಿಗೆ ತಂದು ಮಶ್ರೂಮ್ ಎಡ್ಡೆ ತಿಳ್ಕೊಂಡು ಒಂಜಿ ಮಶ್ರೂಮ್ ಇಲ್ಲದಲ್ಪ ಒಂಜಿ ಮೀನ್ದ ಶಾಪ್ ಉಂಡು ಆರು ಸಾಯಿಬೇರಿ ಕಮ್ಮಿಗೆ ಮೀನು ಕೊರ್ಪೇರು ಸೊ ಮೀನ್ದೆ ತನ್ಗ ಅಂದಡೆ ಬತ್ತೀನಿ ಶೋಕುಂಡು ಮೀನು ಬಾರಿ ಫ್ರೆಶ್ ತಿಳ್ಕೊಂಡು ಪೂರತೆ ಚೀಕೋಡೆನಾ ಅಲ್ಪ ದಾದನ್
ಮುರುಮೇನ ಎಂಚೈ ಸಾಯ್ಬೇರೆ ಮುರುಮೇನ 200 ರೂಪಾಯಿ ದಾನ ಕರುಗುತ್ತಾಯಿ ಈರೇನಂತ ತೂಂಡು ಇರ್ನುದೇ ಕಡಿಮೆ ಓಲ ತೋಜು ಜಾನ್ ಅವು ಬೆರಕೆನಾ ಬೇರೆ ಬಂಜಿರು ಗೋಂಕೆಲ್ಲ ಉಂಟು ಚೀಕೋಡೆ ಉಂಟು ಚೀಕೋಡೆಲ್ಲ ಬಂಗಡೆಲ್ಲ ಮಿಕ್ಸ್ ಕೊರ್ಲಿ ಚೀಕೋಡೆ ಬೇಕು ಅಂತ ಬಂಗಡೆ ಅಂತ ಅರ್ನಂಜಿ ಎಂಚಿನ ಅಂದಿಜ್ಜಿ ತೊಟ್ಟೆ ಪಾಡಿಗುಳ್ಳವಿ ಎಂಚೈ ಅವು ಅಂತೆ ನಾವು ಆಯ್ತು ಜಾತೆ ಕೊಂಡತ್ತೈತಿ ಅವಳ ಓಡೆಂಕು 100 ರೂಪಾಯಿದ ಮಿಕ್ಸ್ ಇದು ಒಂಜಿ ಬಂಗಡೆಗೆ 100 ರೂಪಾಯಿ ಕೂಡ ಚೀಕೋಡೆಗೆ 100 ರೂಪಾಯಿ ಕೊರ್ಪುಜ್ಜ ಕುಡನ್ ತೊಟ್ಟೆಡವ್ವ ರಡ್ ತೊಟ್ಟೆಡ ಅಂಚ 50 ರೂಪಾಯಿದ ಬಂಗಡೆ ಚೀಕೋಡೆ ಜಿಗ್ಗ ದಾದ ಸಾಯ್ಬರ್ ಮೀನ್ ಮಸ್ತ್ ಬೈದಿ ಲೆಕ್ಕೊಂಡು ಇರು ತೊಟ್ಟೆ ಜಿಂಜಾನ ಅಂಚೆನೆ ಮೂರು ಚರ್ಚೆನೆ ಮಾಲ್ಪಡ ಅಂದಿಜ್ಜಿ ನಿಜಿಂದ ಇರಡ ಸುಮಾರ್ಲಾಡೆ ಅನ್ಪುಡ್ ಭಯಂಕರಿ 200 ರೂಪಾಯಿ ಮಾರನೆ ಬಂತೆ ಕೆಜಿ ನಾನು ಬಂದು ಎಣ್ಣೆ ಎಲ್ಲ ಇದ್ದಾರೆ 200 ಚಿಂಪಿನಾಗು ಅವು ಸರಿ ಬಂದ ಥ್ಯಾಂಕ್ಸ್ ಫೈನ್ ಫೈನ್ ಇಂಗ್ಲೀಷ್ ಎನ್ನ ಅಪ್ಪ ಬತ್ತದ್ದು ಪಾಪ ಲಗೇಜ್ ತುಂಬ ಒಂದು ಮೀನು ಬಾರಿ ಕಮ್ಮಿಗೆ ತಿಕ್ಕೊಂಡು ಒಲ್ಲಿ ಆತ ಮೀನು ರಡ್ಡು ಬಗೆತ 100 ರೂಪಾಯಿ ಚೀಕೋಡೆ ಬೊಕ್ಕ ಬಂಗಡೆ ಎನ್ನ ಅಮ್ಮ ಒಂಜಿ ತೆಲ್ಕೆದ ಸುಂದರಿ ಬರ್ನಾಗ ಎದ್ಕೊಂಡು ಮೀನು ತುಲೆ ಮೀನು ಆ್ಯಕ್ಚುಲಿ ಸತ್ಯ ಪನ್ನಡ ಯಾನ್ ನಮ್ಮಡ 33 ವರ್ಷ ಹಿಡ್ದಿಂಚಿಲ್ಲ ಕನ್ನಡನೇ ಪಾತೇರು ನಾಂಡ ಯಾನ್ ತೂಕ ನೀ ಕಲೆಗೆ ಪೂರ ಕಲೆಗೋಸ್ಕರ ಅರಡಲ ತುಳುಟೆ ಪಾತೇರ್ಗ ಅಂತ ದಾನಿ ಪ್ರೇಮಮ್ಮ ತುಳುತಾಲ್ ಅಂಚೆ ಯಾನ್ ತುಳುವೇ ಪಾತೇರ್ಗ ಅಂದಿಲ್ಲ ಒಂದು ಮೋರ್ದ ಕಂತಿನ ಅವೇ ಏತು 300 ರೂಪಾಯಿ ಮುಟ್ಟ ಅಂಡ್ ಐಟ್ ದೆಪ್ಪರೆಗೆ ತಿಕ್ಕಿನ ಎಂಕ್ 200 ರೂಪೀಸ್ 200 ಪಾಯಿಂಟ್ಸ್ ಬೊಕ್ಕ ನನ್ನ ಒಂತೆ ಉಂಡು ಅವು ನೆಕ್ಸ್ಟ್ ಟೈಮ್ಗೆ ಹಾಕೊಂಡು ಪಂಡೇರು ಸೊ 100 ರೂಪಾಯಿ ಕೈಟ್ ಕೊರ್ರೆಗೆ ತಿಕ್ಕೊಂಡು ದೆಪ್ಪಲೆ ಬೊಕ್ಕ ಉಂಬೇರಿ ಪೂರ ಉಂಬೆಗ್ಗೆ ಕಂದಿನಂದು ತೂವರೆ ಬರ್ಪಿನಿ ತುಕ ನಿಕ್ಕತ್ತು ಓಲ ನಿಕ್ಕತ್ತಿಯ ಓಲ ನಿಕ್ಕತ್ತು ಬೇಂಕಲ್ಲಂಜಿ ಶಿಂಬೆರಾಜೆ ಹಿಂಗೆ ರವೆ ಒಂದು ಚಟ್ನಿಲ್ ಪೂರ ಮೊರನೆ ಅಲ್ಪ ಇತ್ತಿನ ಅವ್ಲು ಜಾಸ್ತಿ ಗಂಜಿ ಯೂಸ್ ಮಲ್ಪುಜಾತ ಮೂಲಂಡ ಉರ್ಪೆಲರಿತ ಗಂಜಿ ಯೂಸ್ ಮಲ್ಪಿರತ್ತ ಅಂಚೆ ಇಡೆಗೆ ಪತಂದು ಬರ್ತೀನಿ ಅಂತ ಮಾಮೆ ಹಪ್ಪಳ ರವೆ ಪೂರ ಕುರಿಯರ ಹಿಂಗೆ ಪೂರ ಪತಂದು ಬರ್ತೀನಿ ಅವ್ರು ಅದಕ್ಕೊಂದು ಹೌದು ಐಡ್ ಬೊಕ್ಕ ಒಂದು ತಪ್ಪಲೆ ಮಲ್ಲದು ಒಂದೇ ಬಾಯಿ ಲಾಸ್ಟ್ ಟೈಮ್ ಕಾಣದಿತ್ತೇನೆ ಆಯ್ತು ಸೊ ಒಂದೆನ್ನ ಮೋಕೆದ ಅಮ್ಮೆರ್ಲ ಅಮ್ಮಲ ಪೂರ ಒಂಜಿ ಹಾಯ್ ಮಲ್ಪಲಿತ್ತಕ ನಾನೊಂಜಿ ರಡ್ಡು ದಿನ ಮುಲ್ಪನೆ ಮೀನು ಮಸ್ತ್ ಉಂಡವ 100 ರೂಪಾಯಿದ ಮೀನು ಏತೋ ಮೀನು ತೊಟ್ಟೆ ಫುಲ್ ಉಂಡು ಮೀನು ಬಂಗಡೆನೆ 50 ರೂಪಾಯಿದ ಸುಮಾರು ಕೊಡ್ತಾರೆ ಹೆಂಗೆ ಖುಷಿಯನ್ ಚೀಕೋಡೆ ಇತ್ತು ಚೀಕೋಡೆ ಎಲ್ಲ ಸಾಧಾರಣ ಸುಮಾರು ಉಂಟು 100 ರೂಪಾಯಿದ ಮೀನು ಮಲ್ಪರೆಗೆ ಎಕ್ಸ್ಪರ್ಟ್ ಎನ್ನಪ್ಪ ಆರು ಶೋಕುಡು ಮೀನು ಮಲ್ಪರೆ ತೂಪಿನು ಮೇ ಮೀನ್ ದಾಲ ತಿನ್ಪುಜಿ ಆತಪ್ಪ ಮೇ ತಿನ್ಪೆನ ಮೀನು ತಿನ್ಪೆಗೆ ಬೊಕ್ಕ ಬಜ್ಜಿ ಪೋಕ್ರಿಂಬೆ ದಾಕೋ ಎಂಕ್ ಮಾತ್ರ ಮುಖ್ಯ ಅಂತ ಸೊ ನನ್ನ ಫ್ರೆಂಡ್ ಒಂಜಿ ಬರ್ತ್ಡೇಗೆ ಒಂಜಿ ಡ್ರೆಸ್ ಪ್ರೆಸೆಂಟೇಷನ್ ಕೊಡ್ದಿದ್ದಳು ಯಾನೆ ಇನ್ನೀ ಬತ್ತೇನೆ ಹಿಡ್ದಸ್ರು ದಿನ ಅವನ್ ಪಾಡ್ದು ತೂ ಒಂದಿದ್ದ ಇಂಚ ತೋಜು ನಂದು ಆ್ಯಕ್ಚುಲಿ ಶೋಕೊಂಡು ಬಟ್ ಅಂತೆ ಲೂಸ್ ಆಪಣ ಅವನ್ ಸರಿ ಮಲ್ತವ ನೋಡು ಅಂಚೆ ನಂದು ಎನ್ನ ಅಮ್ಮ ಇಂಕ್ ಕೊಡ್ತೀನಿ ಒಂದುಲ ಶೋಕ್ ಒಂದು ಮಸ್ತ್ ಇಷ್ಟ ನಂದು ನೆಕ್ ಪೂರ ಶೋಕುಂಡು ಅಂಚೆನೆ ಮಧ್ಯಾಹ್ನದ ಮನಸ್ಸಿಗೆ ಚೀಕೋಡೆ ಕೈಪು ಅಂಚನೆ ಬೆಂಡೆದ ಪಲ್ಯ ಬೊಕ್ಕಂತೆ ಬಾಯ್ಲ್ಡ್ ರೈಸ್ ದೊಟ್ಟುಗು ಉಣ್ಣಿ ಒಣಸ ಪುರಾದು ಕಸಿನ್ ನಕಲ್ ಪೂರ ಒಟ್ಟು ಸೇರಿದು ಇಂಚೆನೆ ಒಂಜಿ ಟೈಮ್ ಪಾಸಿಗೆ ನಮ್ಮ ಗೇಮ್ ಗೊಬ್ಬೊಂದಿತ್ತ ಅಂಚನೆ ಕಣ್ಣನೆಲ್ಲ ವೀಡಿಯೋ ಕಾಲ್ ಬತ್ತ
ಬತ್ತುಂಡು ಆರೆಗ್ಲ ತೋಪ ಒಂದು ಅರ್ನೊಟ್ಟುಗ್ಲ ಪಾತೆರ ಅಂದ್ರೆ ಶೋಕು ಟೈಮ್ ಪಾಸ್ ಅವನೆರಿಗೆ ಪೂರ ಯಾಪಲ್ಲ ಮ್ಯಾಚ್ ದ ಮರ್ಲು ಅಂಚ ಎಲ್ಲಂಜ ಐತಾರ ಮ್ಯಾಚ್ ಉಂಡಿಗೆ ಕಪ್ಪು ತೋಜ ಎಂಚ ಉಂಡು ಕಪ್ಪು ತೋರಿಸ ಒಂದು ಫಸ್ಟ್ ಪ್ರೈಸ್ ಒಂದು ಸೆಕೆಂಡ್ ಪ್ರೈಸ್ ಎಲ್ಲಂಜಿ ಸಂಡೆ ಮ್ಯಾಚ್ ಉಂಡಿಗೆ ಒಂದು ಬಾಲ್ ಎಲ್ಲೆ ಸಾರಿ ಬಾಲ್ ಬರುವ ಇದನ್ನು ಓಲ್ಬೆ ಮ್ಯಾಚ್ ಮೂಲೆ ಮಜೂರ್ದ ಗ್ರೌಂಡ್ ಎಂತ ಇಲ್ಲ ಅನ್ಸುತ್ತೆ ಕೆಲವು ಉಂಡು ಮರ ಎಂಚಿನ ಉಂಡು ರೋ ಪೂರ ಕೆಲವು ಉಂಡು ಸಾಧಾರಣ ಅದೊಂದು ಅವು ಬುಕ್ದ ಅದ ಅವಳ ಪ್ರೈಸಾ ಸ್ಕೋರ್ ಬರೆಯರೆಗ ಮೇರೆ ಮಲ್ಲ ಕ್ರಿಕೆಟ್ದ ಜನ ಗುರ್ತುಂಡ ಫೇಮಸ್ ಕ್ರಿಕೆಟರ್ ಮೇರೆ ಬಾಲ್ ತಕೊಂಡೆ ಇರೆಗ್ಲ ಬ್ಯಾಟ್ ಮಲ್ಪರೆಗ ಬೌಲರ್ ಮೇರೆ ಫಸ್ಟ್ ಅವು ಬಾಲ್ ದಕ್ಕುನ ಬೌಲರ್ ಬಾಲ್ ಪಾಡ್ ಕುಡರವನ್ನೇ ಕೆಲವು ಸಲ ಬ್ಯಾಟ್ ಗೊಬ್ಬನಾಗ ಬ್ಯಾಟ್ ದಕ್ಕುದು ಮಂಡ್ಯ ಐಕೆ ಬನ್ನಿ ಐ ಫೇಮಸ್ ಬೌಲರ್ ಬ್ಯಾಟ್ಸ್ಮನ್ ಆಗ್ತಾಯಿ ಒರಿಯನ ಮುಸುಂಡದ ವೇಂಚಿನ ಕೋತಿನಾನಿ ಮೂಲ ಮಂಡ್ಯದಲ್ಲಿ ಪೊಂಚಿರ್ತ ಆಗದನ ಸುಸಾಂತನ ಅಂಚ ಆ್ಯಕ್ಚುಲಿ ಮಸ್ತ್ ಖುಷಿತ ವಿಷಯದ ಅದ ಪಂಡ ಎನ್ನ ಒಂದು ಫಸ್ಟ್ ತುಳು ಬ್ಲಾಗ್ಗೆ 5,089 ವ್ಯೂಸ್ ಬರ್ತೇನೆ ಪಂಡ 5K ವ್ಯೂಸ್ ಎನ್ನ ಇದ ಮುಟ್ಟದ ಓವು ವೀಡಿಯೋಸ್ಗ್ಲ ಆತ್ ವ್ಯೂಸ್ ಬೈದಿಚ್ಚಿ ಸೊ ಖುಷಿ ಆಂಡೆಂಗೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಯಾನಿತ್ತೆ ಪಾಡ್ನ ಪೂರ ವೀಡಿಯೋಸ್ಲ ಒಂಜಿ 500 ಕ್ರಾಸ್ ಆಪುಂಡು 600 700 ಇಂಚ ವ್ಯೂಸ್ ಬರೋಂದುಂಡು ಅಲ್ಲ ಒಂದಕ್ಕೆ 1.1 791 700 ಇಂಚ ಎಡ್ಡು ವ್ಯೂಸ್ ಬರೋಂದುಂಡು ಒಂದೆಡ್ದು ಮಿತ್ತದ ವೀಡಿಯೋಸ್ ಗಂಚದಿಂಕ್ ನಿಜವಾದ್ಲ ಮಸ್ತ್ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಏರ್ ಪೂರ ಎನ್ನ ವೀಡಿಯೋಸ್ ಅಂತ ತೂತಾರು ಪೂರ ಕಲೆಗ್ಲ ಥ್ಯಾಂಕ್ ಯು ಒಂಥರ ಕೆಂಜಲು ಅವಾದ ಎಂಕ್ರು ಇಲ್ಲಕ್ಕೆ ಬರ್ನಾಗ ಒಂಜಿ ಪುಚ್ಚ ಇಲ್ಲಾಡು ಉಂಡಾವ ಕಿನ್ನ ಪುಚ್ಚ ಪಾಪ ಕಾರ್ಗ್ ಏರ ಕೆಂಡನು ದಾದನ ತೂವ ದಾದನ ಪೊತ್ತದಿನ ಅವು ಕಾರು ನಡಪರೆಗ ಒಂದು ನಿಜವ್ ಎಂಚನ ಎಂಕನ ಇಲ್ಲ ಮುಟ್ಟ ಬೈದನೆ ಎಂಕನ ಇಲ್ಲ ನಿಜವಾದ ರೋಡ್ ಉಡ್ದು ಮಸ್ತ್ ಉಲಾಯಿ ಉಂಡು ಐ ಗೊತ್ತಾಂಡ ಅಂದ್ ಮೊಕ್ಕಲು ಎಡ್ಡೆ ಮೋಕೆ ಮಲ್ತಾಂಕ್ ಬೇರೆ ಎಂಚ ನನಗೆ ಗೊತ್ತಿದ್ದು ಅವು ಬೈದನು ಎಂಕಲ್ ರಾತ್ರಿಗೆ ಬರ್ತದು ಡೋರ್ ಓಪನ್ ಮಲ್ಪನಾಗ ಒಂಚು ಪುಚ್ಚ ಬುಲ್ತೋಂದುಂಡು ತುಮನಾಗ ಕಾರ್ ಪೂರ ಪೊತ್ತುದು ಬೊಕ್ಕ ನಮ್ಮ ಅವೇನು ಮಸ್ತ್ ಮೋಕೆ ಮಲ್ತದ್ದು ಒಂದು ಮಲ್ತೀನಿ ಸೊ ಸೆಪ್ಟೆಂಬರ್ ಬೈದೀನಿ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ ಜನವರಿಗೆ ಎನ್ನ ಮದ್ಮೆ 4 ತಿಂಗಳು ಪೂರಕ್ಲ ಬಂದ್ಪೇರು ಪುಚ್ಚ ಇಲ್ಲಕ್ಕೆ ಬತ್ತನ ಮದುವೆ ಹಾಕೊಂಡಿಂದ ಅಂಚವೆನ್ನ ಮದ್ಮೆ ಅನ್ಪರೆ ಬೈದೀನಿ ಐಕ್ ಒಂಥರ ಮೋಕೆ ಕೈಟ ಐಕ್ ನಮ್ಮ ಚಿಲ್ಕಿ ಅಂದು ಕುದರ್ದಿದ್ದೀನಿ ಕುಡೋರಿಲ್ಲತ್ತ ಐ ಬಜ್ಜಿ ಉಪ್ಪದ್ರದಾಯಿ ಐ ಸಿಂಬೆ ಐ ಮಲ್ಪನ ಉಪ್ಪದ್ರ ಒಂಜಿ ರಡ್ಡತ್ತು ಇನಿ ಒಡೆಗ ಪೋದಿತ್ತೆ ಪೋದು ಇಲ್ಲಕ್ಕೆ ಬೈದೀನಿ ನಾಡ್ದು ಬೊಕ್ಕ ಓಲೆ ಒಂಜಿ ಕಡೆ ಇಟ್ಟಿತ್ತೆಲ್ಲ 90 ಅಪ್ಪಗ ನಾಡುನೇ ಬೇಲ ಭಾಷೆದ ಅಂದಿನ ಇತ್ತೆಲ್ಲ ಗೋಣಿದಿಲ್ಲ ಇಲ್ಲೇ ಪಿರ ಬರೊಂದಿಜ್ಜೆ ಒಂಜಿ ಭಾಷೆ ಬರಂದಿನ ಉಂಡು ಒಂಜಿ ಗೋಣಿ ಕಂತಿತ್ತರ ಐತೋಲ್ಲ ಪೋದು ಇಂಚ ಒಬ್ಬದೇವ್ರಿ ಏನೇ ಪತ್ತು ಅನ್ನೊಬ್ಬೆ ಗೋಣಿಡು ಗೊಬ್ಬುನ ಅಂಚಲ ಗೊಬ್ಬೊಡ ಆಯ್ತು ಬಲ ಇದೆ ಬಲ ಮುಂಗುಸಿ ಬತ್ತುಂಡು ಬೆಲ್ಲತ್ತೆ ಇನಿ ದಾದ ಮಲ್ದ ಗೊತ್ತುಂಡ ಪಿದೆ ಪೋದು ಅರ್ಧ ಗಂಟೆ ನಲ್ಪದೆ ಅರ್ಧ ಗಂಟೆ ಬಲ ಪಿದೆ ಬಲ ಯೋ ಬಲ ಬಳೆ ಶಿಂಬು ಅಪ್ಪ ಗೊಂಪೇರ್ ಬಲ ಯೋ ಬಲ ಚಿಲ್ಕಿ ವಿಡಿಯೋ ನಾನು ಇಡೆಗೆ ಮುಗಿತೊಂದಿಲ್ಲ ಎಲ್ಲೇ ಬೊಕ್ಕೊಂಜಿ ಹೊಸ ವಿಡಿಯೋದೊಟ್ಟಿಗೂ ಬೊಕ್ಕ ಸಿಕ್ಕುವೆ ಪೂರಕ್ಲ ಆರೋಗ್ಯವಾದ ಪುಲೆ ಆರೋಗ್ಯನ ಶೋಕುಡು ಕಾತೊಂಡ್ಲೆ ಅಂಚನೆ ಎಡ್ಡೆ ನೀರು ಪರ್ಲೆ ಅಂಚನೆ ಎಡ್ಡೆ ನಿದ್ರೆ ಮಲ್ಪಲೆ ಮಾತೆರೆಗ್ಲ ರಾತ್ರಿದ ಸೊಲ್ ಮೇಲೆ ಟೇಕ್ ಕೇರ್.
Legends never die. When the world is calling you, can you hear them screaming out your name? Legends never die. They become a part of you.